Okay. Hello guys, welcome back to my YouTube channel. Ini through the vlog ಬಂದಿಲ್ಲ. ನೀ ದಾದ ಬಣ್ಣ ನಾನು ಒಂಜಿ ಕೊಡಿಗೆ ಪೋಂದಿಲ್ಲ. ಪೋಪಿನ ರೀಸನ್ ದಾದ ಬಂತ. ಯಾನ್ ಒಂಜಿ ರೆಡ್ ಫೋಟೋ ಪಾಡವೆ ತೂಲೆ. ಅಂಚ ಯಾನ್ ಹೇರ್ ಕಟ್ ಮಲ್ಪೋಡು ಬಂದು ಇತ್ತೆ ಪ್ಲ್ಯಾನ್ ಪಾಡ್ದೆ. ಅಂಚನೆ ಮಲ್ಪೋಡು ಬಂದು ಅವರದ್ದು ಜಾಸ್ತಿ ಹೇರ್ ಕಟ್ ಮಲ್ಪೋಡು ಬಂದು ಎಂಚ ಬರ್ಪುಂಡು ಬೊಕ್ಕ ಕಟ್ ಮಲ್ತಿ ಬೊಕ್ಕ ಎನ್ನ ಎಕ್ಸ್ಪ್ರೆಷನ್ ಎಂಚ ಇಪ್ಪುಡು ಇಲ್ಲದಾಗಲ್ಲ ಎಕ್ಸ್ಪ್ರೆಷನ್ ಎಂಚ ಇಪ್ಪುಡು ವಿನಿಟಕ್ಕೆ ಎಂಡೆ ಕಟ್ ಮಲ್ಪ ಎಂಚ ಎಂಚ ಬಂದು ಈಗ ಓಕೆ ಬಂದಿರು ಅಮ್ಮ ಬಂಡ ಬೊಡ್ಚಿ ಪೊಂಜಕ್ಲೆ ಕುಜಲುದ್ದ ಇಪ್ಪುಡು ಬೊಕ್ಕ ಪೂರ ಬೊಡ್ಚಿ ಎದುರು ಕಟ್ ಪೂರ ಅಂಚೆಂಚ ಅಂದರೆ ಆಣ ಹೆಂಗೆ ಇಷ್ಟ ಸೊ ಏನು ಮಲ್ತೊಂದಿಲ್ಲ ತೂಕ ಎಂಚ ಬಂದು ಇತ್ತೆ ಅಂಚ ಸ್ಪೀಡಾಗಿ ನ್ಯಾತೆ ಇತ್ತೆ ಟೈಮು 11:50 ಆಂಡ್ ಪೋಯ್ ದಾದ ಪಂಡ ಡೈಲಿ ಕಂಟಿನ್ಯೂ ಒಂಜಿ ವೀಕ್ ಕಾಂಡೆ ಸ್ಟಾರ್ಟ್ ಆಂಡ ಮನದಾನೆ ಕಾಂಡೆ ಡೈಲಿ ಬರ್ಸ ಫುಲ್ ಬರ್ಸ ಅಂಚ ಇಂಕ್ ಪೋಪಿನ ಬರ್ಚಿ ಉದಸಿ ನಾವು ಒಂದಿತ್ತು ಬೋರ ತೂಕ ಎಂಚ ನಮ್ಮ ಗೆಟಪೋರ ಒಂಜಿ ಟೈಮ್ ಚೇಂಜ್ ಮಾಡ್ಕೊಬೇಕಂತ ಅನ್ನ ಗುಡ್ತದ ಇಕ್ಕೋಣ ಅಪ್ಪಗ ಇಜ್ಜ ಅವಲ ಗೊತ್ತಿಜ್ಜಿ ಇಂಕ್ ತೂಕ ಕುಡೊಂಜಿ ದಾದ ಪಂಡ ಎನ್ನ ಕುಡೊಂಜಿ ಮೊಬೈಲ್ದ ಕವರ್ ಫುಲ್ ಪೋತುಂಡು ನಾನು ತೋಚ್ಪಾವೆ ಎಂಚ ಪೋತುಂಡು ಬಂದು ಕಟ್ಟೋದು ಫುಲ್ಲು ಈ ಸೈಡ್ ಇಂಚಾತ ಒಂದು ಮಸ್ತ್ ವರ್ಷ ಇತ್ತು ನೆಂಡ ಕವರು ಹೆಂಗೆ ಚೇಂಜ್ ಮಲ್ಪನ ಮನಸ್ಸು ಬರೋದು ಇದ್ದಿದೆ ಪನ್ನಾಗ ಯಾನ್ ವರ್ಕ್ ಮಲ್ಪುನ ಅಪ್ಪಗಡ್ದಿಂಚ ಇತ್ತಿನ ಒಂದು ಕವರು ಚೇಂಜ್ ಮಲ್ಪುನ ಪರಿಸ್ಥಿತಿ ಬರ್ತಂಡ ನಾನು ಚೇಂಜ್ ಮಲ್ಪೊಡೆ ದೇವನ್ನಾಗ ಐಕ್ಲ ಒಂಜಿ ಏನ ಸೇಫ್ಟಿ ಬೋರ್ಡು ಸೊ ಹೆಂಗೆ ಮಸ್ತ್ ಹೆಲ್ಪ್ ಆತಿ ನಮ್ಮ ಮೊಬೈಲ್ ಆತೊಂದು ಸೊ ಐಕೋಸ್ಕರ ತೂಕ ಒಂಜಿ ಐಟೆ ಕವರ್ ತಿಕ್ಕೊಂಡ ಕವರ್ಲ ಪಾಡ್ ಬರ್ಕ ಎಂತ ಬೋಂದುಲ್ಲೆತ ಸೊ ಕೆಲವು ಬೇಲೆ ಉಂಡು ಅಲ್ಪ ಪೂರ ವೀಡಿಯೋ ಕ್ಯಾಪ್ಚರ್ ಮಲ್ಪರ ಆ್ಯಪುಂಡು ಮಲ್ಪೆ ಆಂಡ ಮೇಯ್ನ್ ಏನು ಹೇರ್ ಕಟ್ ನಾವು ಆಡ್ವೇನೆ ವೀಡಿಯೋ ಪೋಯ್ ಲೆಟ್ಸ್ ಗೋ ಗೈಸ್ ಬಡ್ಸಲ ಬರೋಷ್ಟು ಬಾಂಡು ಯಾನಿತ್ತ ಚಂಡಿ ಅಪ್ಪೆನಂದು ಯಾನು ಈತ್ ಹೆಂಗ ಮುಲ್ಪ ನಡ್ದೊಂದು ಪೋಂದುಲ್ಲೆತ ಸೊ ಎನ್ನಾಡ್ದು ಪಿರೋಡ್ದೊಂಜಿ ಪೊಂಜೋ ಬತ್ತೀರು ಆಡ್ ಪೊಂಜೋ ಅವಳು ಪೋಂದು ಓಲೋಲ್ ಪೋಂದುಲ್ಲೇರು ಅಲ್ಲೇ ಸ್ಪೀಡ್ ಇಪ್ಪಿರಾರು ಎನ್ನ ಲಕ್ಕ ಇಪ್ಪುನಾಗ ಆತ ಆಂಡಲ್ಲ ಆರು ಅವಳು ಪೋದು ಉಂತೋಡ್ದೆ ಯಾನ್ ನಡ್ದೊಂದು ಪೋದು ಹಿಂಗೆ ಡೈರೆಕ್ಟ್ ಬಸ್ಸೇ ಬತ್ ATM ಪೋರಂಡು ಲಾಸ್ಟ್ ಟೈಮ್ ಅಂಚಿನ ಇಶ್ಯೂ ಆದಿತ್ತಂಡು ₹1 ಪೂರ ಫೋನ್ಪೇಟೆ ಅಂಚ ₹1 ಕ್ಯಾಶ್ ಇತ್ತಿಜ್ಜಿ ಕೈಟ್ ಮುಲ್ಪ ಬತ್ತು ನನಗೆ ATM ದಾದನು ಬಂದಕ್ಕೆ ಪನ್ನಾಗ ಏನಾನು ಹಾಳಾತನಗೆ ಅಂಚಂಚ ಫೋನ್ ಅಂತೀರು ಏನು ಮಗ ಏನ ಮಲ್ತೀನಿ ಎಂಕುಲು ಡೈಲಿ ಇಲ್ಲ ಪಂಡ ಐಟಮ್ದು ಅಂಗಡಿಡು ಆರಡ ಪಂಡ ಅಂಚಂಚೆ ಚೂರು ಕಾಸು ಬಡಿತ್ತು ನಾನು ಫೋನ್ಪೇ ಮಲ್ಪೆ ಸೊ ಅವ್ರಿಗೆ ಫೋನ್ಪೇ ಮಲ್ತಿದ್ದೆ ನಾನು ಕ್ಯಾಶ್ ತಿತ್ತೋನೆ ಅವ ಶಾಪ್ ಇತ್ತಿನ ಟಾಂಡಿಜಿ ನಾನು ಏನೋ ಮಲ್ತಾಡ ಬಸ್ ತಗೊಳ್ಳ ಸಾಲ ಗುಂತು ತುಡತ್ತು ತೂಕ ಇತ್ತ ಪೋಪಿನ ನನ್ನ ಬಸ್ ಬರ್ತದೆ ಬೊಕ್ಕ ತಿಕ್ಪೆ ಕುಸುಲೆ ನಾನು ಆಡೋ ಬೈದೀನಿ ದಾದ ಬೂಡು ಹಾಂ ದಾದ ಬೂಡು ಹಲೋ ಏನು ಬೂಡು ಹಾಂ ಹಾಂ ಹೌದು पैसा ही पैसा होगा ಇಲ್ಲಿ ಬಂದೆ ಇನ್ನು ಬಚ್ಚೆ ಒಂದು ಕ್ಲೋಸ್ ಪಂಡ ಯಾನು ATM ಕಾಸ್ಗೆ ಪರೆ ಬರ್ತೇನ ಉಳದ ಬರೋದುಂಡು ನಾನು ಹೆಂಗೆ ಬಿಸ್ಕಿಟ್ ಪಾಡು ಬಂದು ಕಬಾಡಿ ಬಿಸ್ಕಿಟ್ ನಾಯಿಗಳೆಲ್ಲ ಸೇರಿ ಕಚ್ಚೋದಲ್ಲ ಪಾಪ ಇದ್ದು 2 ನಾಯಿ ನಾನು ಹೇಳ್ದ ಮಟ್ಟಿಗೆ ಅಷ್ಟೇನಿದಿಲ್ಲ ಎಷ್ಟು ನೈಟ್ ಕೂಡ ಬನ್ನಿ ನೀವು ಎಲ್ಲಿಂದ ಹೋಗಿ ಎಂತ ಮಾಡಿದೆ ಬೊಗಳ್ತವೆ ಬೇಕಾದ್ರೆ ಅವ್ರಿಗೆ ಪರಿಚಯ ಇಲ್ಲಾದ್ರೆ ಬೊಗಳ್ತವೆ ಅದು ನನಗೆ ಗೊತ್ತು ಬಟ್ ಇಲ್ಲಾದ್ರೆ ಎಂತ ಮಾಡೋದಿಲ್ಲ ಒಳ್ಳೆ ಹಿಂಗೆ ಕ್ಲೋಸ್ ಈ ನಾಯಿಗಳಂದ್ರೆ
ನಾಯಿಗಳ ಥರ ನಿಯತ್ತು ಯಾರಿಗಿದೆ ಇವಾಗ? ಮನುಷ್ಯರಿಗಂತೂ ಇಲ್ಲವೇ ಇಲ್ಲ. ಯಾವಾಗಲೂ ಬಂದರೆ ಒಂದು ಕಾಲು ಗಂಟೆ ಆದರೂ ವೇಟ್ ಮಾಡಿಯೇ ಹೋಗೋದು. ಅಲ್ಲಿ ತನಕ ಬಸ್ಸೇ ಬರೋದಿಲ್ಲ. ನಿಂತ್ಕೊಂಡು ಇವಾಗ 12:22 ಆಯಿತು. 30ಕ್ಕೆ ಬರ್ಬೋದಾ? ನಿಮಗೆ ತುಳು ಬರೋದಿಲ್ವಾ? ಇಲ್ಲಿಗೆ ಬಂದು ಎಷ್ಟು ಸಮಯ ಆಯಿತು? ವರ್ಷ ಆಯ್ತಾ? ಎಷ್ಟು ವರ್ಷ ಆಯಿತು? ಹಾಂ ಹೌದಾ. ಇಲ್ಲಿಗೆ ಬಂದು ಈಗ 2 ವರ್ಷ ಆಯ್ತು. 2 ವರ್ಷ ತುಳು ಬರೋದಿಲ್ವಾ? ಅಯ್ಯೋ, ಇಲ್ಲ ಅಕ್ಕಪಕ್ಕದ ಮನೆಯವರೆಲ್ಲ ತುಳು ಮಾತಾಡೋದಿಲ್ವಾ? ಮನೆನೇ ಇಲ್ಲಲ್ಲ. ಒಂದೇ ಮನೆಯಾ? ಅಲ್ಲಿ ಒಳಗಡೆ ಬರಲಿಲ್ಲ ನಾನು. ಅಲ್ಲ, ನಿಮ್ಮ ಮನೇಲಿ ನೀವು ಒಬ್ಬರೇ ಇರೋದಾ? ತಂದೆ ತಾಯಿ ಗಂಡ. ಓ, ಎಲ್ಲರೂ ಇದ್ದಾರಾ? ಹಾಂ, ಒಂದು ಬಸ್ ಬಂತು ಅನ್ಸುತ್ತೆ. ಫಸ್ಟ್ ಈಗ ಬಂಜಿ ಮೀನು, ಸೊ ತಿಂಡಿ ಗತಿ ಒಯ್ದೆ. ತಿಂಡಿದಾದಂಡು ಬನ್ಸ್ ಒಂಜಿ ಚಾ ಉಂಡದ್ದು. ಹಾಂ, ಒಂದು ಚಾ ಸಿಂಗಲ್ ಸಿಂಗಲ್. ಹಾಂ, ಸಿಂಗಲ್ ಭಾಳ ಜೋರ ಉಂಟು. ಚಾ ಕಳಕ್ ಓಕೆ, ನಾನು ತಿಂದು ಬರಬೇಕು. ಇತ್ತ ನಮ್ಮ ಎಡೆ ತೋಚನ ದಪ್ಪ ತೋಚಂದ itu दादा बंडा अब कवर पाड़ी और ब्लैक आंड और ग्रीन आंड याना ग्रीन दा ಒಂಚೂರು ಉಂದಾದಿತ್ತು ಡ್ಯಾಮೇಜ್ ಲೈಕ್ ಬ್ಲ್ಯಾಕ್ ಪಟ್ಟಾಯಿ ಮತ್ತು ಯಾನು ಫ್ಯಾನ್ಸಿ ಸ್ಟೋರ್ ಪೋಂದಿಲ್ಲ ದಾದಾ ತುಂಪಂಡ ಮೊರಣಿ ಫ್ಯಾನ್ಸಿ ಸ್ಟೋರ್ ಬರ್ತಿದ್ದಾಗ ಎನ್ನ ಟ್ರಾನ್ಸಾಕ್ಷನ್ ಫೋನ್ಪೇ ಜಾಸ್ತಿ ಆದ ಅಲ್ಪ ಪೇ ಮಲ್ಪರ ಆಯ್ಜಿ. ಸೊ ಅಡ ಬಂದಿತ್ತೆ ನೆಕ್ಸ್ಟ್ ನೀ ಮಾರ್ನಿಂಗ್ ನೀರಿಗೆ ಪಾಡ್ಬೇಕಾ? ಸೊ 120 ರೂಪೀಸ್ ಇರ್ತವೆ ಒಂದು ನಾನು ಅವು ನಾನು ಪಾಡ್ದೆ ಮರೋಣಿ. ಸೊ ಅಲ್ಲ ಹೋದ್ ಬಂದು ಬರ್ಕಂದು ಒಂಜಿ ಕನ್ಫರ್ಮ್ ಆಲ್ತು ಬರ್ಕಂದು ಹೋಯ್. ಹಲೋ ನೋಡಿ, ಕಾಸು ಪಾಡ್ದೆ ಇರಿಗೆ ಬೈದುನತ್ತೆ ನಾನು ಪಂಡ್ರೆಗೆ ಬರ್ತೀನಿ ಇರೇಗಿ ಅಂದ ಯಾನು ಮರದನಿ ಕಾಡೆ ಪಾಡ್ದೆ ಇರೇಗ ಅವೇ. ಥ್ಯಾಂಕ್ ಯು, ಬಾಯ್. ಎಸ್ ಬೈದಂಗೆ ಕಾಸು ಇತ್ತೆ ಏನು ಪೋಪಿಂಗ್ ಸೀದಾ ಹೇರ್ ಕಟ್ ತಡೆ ಸುಖ ಇಂಚ ಬರ್ಕೊಂಡು ದಾದ ವಿಷಯ ದಾದ ಬಂದು ಪೊಯ್ ನೋಡಿ ಮೆಡಿಕಲ್ ಏನಾರು ಬಂದಾರತ್ತ ಕೊತ್ತಂಬರಿಗೆ. ಹಾಂ ಬಂದೆ ಈ ಅನ್ಕೂರ್ ರೂಪಾಯಿಗಳ್ಡ. ಹಾಂ, ಒಂಜಿ ಏನಾರು ಎಣ್ಣೆಗೆ ಆ ಬೇಸದಲ್ಲಿದ್ದದ ಓ ಕ್ರೀಮ್ ಓ ಫೋಟೋ ಕಟ್ಟ ಬಿಡಿ ಅಂಕ ವಾಟ್ಸಪ್ಗೂ. ಬಂಗ ಮನುಷ್ಯ ಬಂದ ನಮ್ಗೆ ಮರಕ್ಕೆ ಬರ್ಕೊಂಡಾಗ ಕರೆಕ್ಟ್ ಬರ್ತೋಗ. పోనుల్ల ఏమైనా ఫేస్తో పోయాను లేకుండా ಚೇಂಜಸ್ ತೊಗೊಂಡಿಲ್ಲ ಕಳಿಸಿತ್ತ ಪೂರದೆ ತಂದು ಬತ್ತಾನ ಎಂಕಿ ತಿಳಿ ಬರೋಂದುಂಡು ಏನಂತ ಅಂದೇ ಕಟ್ ಮಲ್ತೆ ಬಂದವನುಂಡು ಯಾನು ಇಲ್ಲ ಪೋದು ಇಲ್ಲಡ್ ತೋರಿಸ್ಪಾವೆ ಎಂಚಾತ್ ಬಂದು ಜಸ್ಟ್ ಫ್ರಂಟ್ ಕಟ್ ಮಲ್ದಿನ ಆತೆ ಬಾಬ್ ಕಷ್ಟ ಇತ್ತೆ ಪೊಯ್ ಇಲ್ಲ ಆಗ್ಬೋದು ಇಲ್ಲದಾಗಲ್ಲ ರಿಯಾಕ್ಷನ್ ತೋರಿಸ್ಪಾವೆ ಐಟಮ್ ಪುರ್ಗೆ ತುಂಡೆ ಇನಿಕ್ ದಾದ ಮತ್ತು ಬೋರ್ಡು ಅಂತ ಅಂದು ನನ್ನ ಪಾತ್ರ ಒಂದು ಪೂರ ಹಾಕೊಂಡು ಬಂದು ನಡ್ತೊಂದು ಬರ್ತೀನಿ ಬೊಕ್ಕ
ಮಸ್ತ್ ಟೈಮ್ ಹಾಡ್ಯಾನು ಎಲ್ಲ ತುಲಾಡ್ ಕುದೊಂದು ಏನ ಜಾಡ ಪನ್ಪೇರತ್ತ ಅಂಚಾದಿತ್ತು ಐತೆ ಒಂಥರ ಫ್ರೀ ಟೈಪ್ ಅವನುಂಡು ಅಂಚ ನಡದೊಂದು ಪೋಪಿನ ಪೋಯ್ ಮಾರ ಉಲ್ಪಡ್ ಬತ್ತು ಓದುಪಿನ ಮೇ A few moments later, 2,000 years later. An eternity later. क्या सीन है ಆಗ್ತದ ಚಂಡಿ ಆಯ್ತು ಮತ್ತೆ ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ನೆರಚಿ ಚಂಡಿ ಬರ್ತೀನಿ ಸತ್ತಾಜ್ವನ ಚಂಡಾಯಿ ನಾವು ಹುಜಾಗ ಗುರು ತೆಲ್ತಂದಿಲ್ಲ ನಂತದ್ದು ಚಂಡೆ ಅಂತಾರೆ ದೀಲೆ ಬೊಕ್ಕ ಅಲ್ಪ ಇದು ಬರ್ಸಾರ ನೋಡಿ ಹೆಂಗೆ ಬೇಗತ್ತು ಲೈಫ್ ಚೂರು ಚೇಂಜಸ್ ಇಪ್ಪೋಡು ಒಂದೇಲ ಕೈಪರಲ್ಲಿ ಅಪ್ಪನ ಟೆಕ್ನಾಲಜಿ ಡ್ರೀಮ್ ಸಕ್ಸಸ್ ಅಂಡ್ ಡ್ರೀಮ್ ಸಕ್ಸಸ್ ಇರೋದಲ್ಲ ಕಟ್ ಮಾಡ್ದೋಡು ಇತ್ತೆ ಏನಂಡ ಉದ್ದ ಬರ್ಪುಂಡು ಆಟೋಮೆಟಿಕ್ ಎಕ್ಸ್ಪ್ರೆಷನ್ ದಾಲ್ ಇದ್ದತೆ ಕಟ್ ಮಾಡ್ತೀನಿ ಒಂಜಿ ಅದೇ ಕಟ್ ಮಾಡ್ತಾ ಛೇ ಯಾನ್ ದುಂಬುಲ ಪೊರ್ಲು ತೋಜ ಅಂತ ಇತ್ತೆಲ್ಲ ಪೊರ್ಲು ತೋಜ ಕೆಮ್ಮುಣ್ಣೆ ಟ್ಯಾಂಕ್ ತಾರೆ ತಾಗಿದ್ದು ತೋಜರು ನೀ ಅಂದ ಅಮಿತ್ ಮಾಡ್ತೀವಿ ತಾರೆ ಹೊರತ ತಾರೆ ಹೋಗಿ ದಾನ ಅಂದ್ರತ್ತೆ ನಾನ ಒಂದು ಈತ್ ಬಾಬ್ ಕಟ್ ಮಾಡ್ತೀನಿ ಪೊರಾಣಿ ಏನಿದು? ಒಂದು ಈತ್ ಕೂಜ ನೋಡ್ಚಿ ಒಂದು ಈತ್ ಮಾಡ್ತವ ಈತ್ ಮಾಡ್ತದು ಬೊಕ್ಕ ಅವಿನ ಬಟರ್ಫ್ಲೈಗೆ ಆಯ್ತಾ ಬಟರ್ಫ್ಲೈ ಐತಲ್ಲ ಲೇಯರ್ ಬರ್ಪುಣತ್ತ ಅವು ಮಲ್ಪಾವೆ ಮತ್ತೆ ಮನ್ಸಲ್ ಮೆಡಿಕಲ್ ಪೋರ್ ದುಂಬು ಇಯರ ನಿನ್ನ ನಾಯಿ ಅದ ಮಟ್ಟ ಮಲ್ದ ಜನ ಕಟ್ಟು ಅದೊಂದು ಗೋಲ್ ಮಿಸ್ ಮಾಡ್ತೀನಿ ಅದಿತ್ತು ಸಾಕಾಯ್ತು ದೇವ್ ಬೋಟ್ ಕಟ್ ಮಾಡ್ತಿದ್ದೆ ಮಂಡೇರು ಸ್ಟ್ರೇಟ್ ಮಾಡ್ದಿನ ತಾರೆ ಸ್ಟ್ರೇಟ್ ಮಾಡ್ತಿದ್ದೆ ಏಕೆಂದಿರ್ಬೋದು ಒಂದು
ಬೆಂಗಿರ್ಲ ಕಾರ್ಬಾರ್ ಭಾರಿ ಆಪುನತ ಅಯ್ಯ ಬೋರ್ಡ್ ಎನ್ನ ಮೋ ನೆಡತೋಡೆ ಟಕ್ಲಕ್ಕ ತೋಜುನ ಎದುರುಡು ಐಕು ಟಕ್ಲು ತೋಜುನ್ ಪನ್ಪೇರ ಐಕು ಏರ್ ಪನ್ಪಿನಿ ಕಟ್ ಮಲ್ಪನಿ ಟಕ್ಲು ಏರ್ ಪನ್ಪಿನಿ ತೋಜುನ ಅವನ್ ಬೋರ್ ಮಂಡೆ ತೋಜುನ್ ಪಂದ್ ಏರ್ ಪನ್ನಿ ಇಂಕೋ ಓಲು ಅಪ್ಪನೆ ಆಂತೆ ಏರ ಪನ್ನೆ ಪೂರ ಗೀಸೋಣ ಮಂಡೆ ಆಹಾ ಎಂಕ್ಲ ಅಂಚೆಡೆ ಎನ್ನಡು ನಮ್ಮ ಎಲ್ಲಿಪ್ಪನದ ಮಂಡೆವು ಅಂಚೈನ ಟಕ್ಲು ಅಂತ ಅವು ತರ ಪೂಜೆ ಕಟ್ನ ತೋಡ್ ನಡಿ ನೆತ್ತಿ ಕಾಲಿ ಬೋರ್ ಮಂಡದ ಲೆಕ್ಕ ತೋಜುನ ಮಲ್ಪುಲಕ ಮಂತನ ಹಾಕೊಂಡು ನೀ ಸ್ಟ್ರೈಟ್ ಮಾಡ್ಕೊಂಡು ಅಂಜ ತೋಜು ಅಂತ ಫಸ್ಟ್ ಇಂಜ ಮಿತ್ ಫೋರ್ ಸ್ಟ್ರೈಟ್ ಮಾಡ್ಕೊಂಡು ತೋಜು ಇತ್ತೆ ನನಗೆ ಒಂದು ಸಮಾಪರ ಪೂಜೆ ಕಾರ್ಬಾರ್ ಸರಿ ನೆಡ್ತೀರ ನೀನು ಅದು ನಿಂಗೆ ಅವಸ್ಥೆ ನಿಕ್ಕೋಳ ಬೇಜಾರಾಯ್ತು ನಿಕ್ಕು ಆ ರೇಟ್ ಕೊಡ್ದು ಮಲ್ತದಿ ಏತಾನ್ ಮನಿಗೆ ಅಂದ ಅವು ಫಸ್ಟ್ ಮಲ್ತಿನ ನೆಕ್ಕೇತಾನ್ ಕಟ್ ಮಾಡ್ತೀನಿ ಏನಟು ಕಮ್ಮಿ ಜಾಸ್ತಿ ಕೈ ಕರ್ಮ ನಿನ್ನ ಒಮ್ಮಗ ಸರಿ ನೆರ್ಪಿಡು ಏರ್ಲು ದೇ ನೆರ್ಪಿ ಆಗಿದ ಅತ್ ನೆರ್ಪಿಂದೇಗ ದುಮ್ಮದೆ ಅತ್ಲ ಆಗಿತ್ತು ಆಯ್ತು 50 ನಾನು ಹೆಂಗೆ ಇಷ್ಟ ಐಕೆ ಆಮಲ್ತ ಬರ್ತೀವಿ ಮಜೆ ನಿಗೆ ಇಷ್ಟ ಆಗಿ ಮಲ್ತದ ಮಲ್ದದೀಪ ಅವು ಬರ್ಪುಣ ತುದ್ದ ಬೊಕದದ ಪಿರ ಬರ್ಚಿನ ಬೊಕದದ ಬೋರ್ಡ್ ಅನ್ನಗೆ ಸುರು ಬರ್ಚಿನ ಬೋರ್ಡ್ ಕಣ್ಣಗೆ ಪೂರ್ನ ಕಟ್ ಮಲ್ತ ಬರ್ತಾನ ಬೋರ್ಡ್ ಅಂಚೆಲ್ಲ ಬರ್ಚಿರ ಪೂರ ಕುಯ್ತು ಮಂಡಿನ ಗೀಸ್ಬಿಟ್ಟಿರ್ತಾರೆ ನೀವು ತಿಳ್ಕಲ್ಲ ಪುನರ್ವರ್ಸು ಒಂದಿಲ್ಲ ಒಂದಾತು ಚೆನ್ನ ಏನಕ್ಕೆ ತೆಲ್ಪುನು ಕಾಟ್ ಮಾಡ್ಬಾರ ಅಲ್ಲಿತ್ತುಂಡು ಸೋಕಜನ ಸೋಕಜಗೆ ಅವು ಚಂಡೆ ಅದ ಅಂಚಾತೀನಿ ಚಂಡೆ ಅವು ನುಂಗಿ ಹೋಗ ಸಮಾಪನ ಇದೇಗಂತ ತೂಪಿನ ದೃಷ್ಟಿ ಆಪುಣ ಎಂಕು ನಮಗೆ ಸತ್ಯದ ಎಕ್ಕಡ ಇದೆ ಇಲ್ಲಾಗ ಒಂಜಿ 2:30 ಅವು ಇತ್ತೆ 3:10 ಅಂಟಾನೆ ನಾನು ಇತ್ತೆ ಮುಟ್ಟಲ್ಲ ಇಂಚೆ ನಮ್ದು ಹೇರನ್ನ ಪೂರಗಳು ತುಯ್ಯರಿಲ್ಲಾಡು ಇತ್ತೆ ನಾನು ನಿಗಲ್ನ ಎಕ್ಸ್ಪ್ರೆಷನ್ ಗೊತ್ತಿದೆ ಅಂತ ಇಟ್ಕೊಂಡು ಹೆಂಗಂತ ಇಷ್ಟ ಅಂದರೆ ಅಸಲಿ ಆಟ ಇತ್ತು ಶುರು ಲೆಕ್ಕೊಡು ಕಳತ್ತು ಇತ್ತೆ ಎಂಚೆ ಶುರು ಹಾಕೊಂಡು ತುಲೆ ಪೂರ ಬೇಗ ಮಲ್ತ ಅಂತ ಎಂಚೆ ಅಂದು ತೂಕ ಒಂಜಿ ಒಂದು ಕಡೆ ಕೇಕ್ ಮಾಡ್ಬೇಕು ಬರ್ಸ ಬರೋ ಒಂದು ಜೋರು ಬರ್ಸ ಕ್ಯಾಮೆರಾ ಮೂಲಿತ್ತು ಕ್ಯಾಮೆರಾ ಫೋನು ಅಕ್ಕಡೊಂದು ಕ್ಯಾಮೆರಾ పోయినాడు ಇದೆಲ್ಲ ಹೇಗಿತ್ತು ಮೂತು ಬೇಗನೆ ഞാനൊന്നും പറഞ്ഞിട്ട് വീഡിയോ ಯಾರು ಅಷ್ಟೇ ಇಲ್ಲ ಪೆಂಜ ಹಾಕಿದ್ದೀನಿ ಯಾರದು ಕೇಳಿಡುತ್ತೆ ಕಡು ಬಕ ಯಾರು ತೂ ದಿಂಚೆ ನೀನು ಇದು ನೇಜಿನ ಕೊಂಡು ಅರ ಮಿತ್ತು ಬಂದು ಜೋಡು ಅದು ಕೊಡು ಅಯ್ಯೋ ತುಜಿತ್ತು ಪಾಪ ಏನೇ ಪೆಂಜ ಹಾಕಿದ್ದೀನಿ ಯಾಕಲ್ಲ ಪಾಪ ಒಂದು ಡೌಟ್ ನೆಂಕು ಏನಾಗುತ್ತೆ ಹೆಂಗೆ ಗೊತ್ತಾ ನೀನಲ್ಲ ಗೊತ್ತಾದಿತ್ತು ಹಿಂಗೆ ಡೌಟ್ ಅನ್ಸತ್ತು ಒಂದು ಉದ್ದ ಬಂದು ಇಂಚಾದು ಉದ್ದ ಬಿಟ್ಟಿಯ ಇಜ್ಜಾವು ತಿಕ್ಕದ್ ನಾನು ಅಂಚಿಂಚಾತನು ಸಮ ಉಂಡವು ಕಣ್ಣು
ಈ ಪಾಡ್ಗೆ ಕಣಿಸ್ತಾ ಅದೇ ಅವು ಸ್ಟೈಲ್ ಅವು ಎದುರು ಸುರ್ಲ ನಿನ್ ಜೊತೆ ಉದ್ದಿಪ್ಪನಂತ ನೆತ್ತರ ಕರ ಚೂ ಅವೇ ಅವು ಟಿಕ್ಕಾನ ಮಿಸ್ಟಿಕ್ ಆದಿಪ್ಪು ನಾವು ಒಂದು ಸೈಡ್ ಇಂಚಿಡ್ ಒಯ್ಪು ಅಂತ ಫುಲ್ಲಿ ಚಿಡ ಇದಕ್ಕೆ ಎಷ್ಟು ಡೌಟ್ ನೀವು ಅಂಚ ಕೇಳನ್ನು ಮಾಡಿಸ್ತಾ ಯಾನ ತಲೆ ಕಟ್ ಮಾಡ್ತಾರೆ ಯಾನ್ ಮತ್ತೆ ನಾನು ಎక్కడ ಇಂಚ ಯಾನೋ ಇಂಚೇನು ಕಟ್ಟದಿಂದ ಹೋಜು ಇಂಚ ಮಾಡ್ತಿದ್ದೆ ರಬ್ಬರ್ ಮಿನಿ ಪಾಡ್ದಿನ ಹಬ್ಬ ಇದ್ದಂತ ಸಮಾಧಾನ ಏನ ಹಿಂಗೆ ಲಾಯ್ಕ್ ಮಾತ್ರ ಹಿಂಗೆ ಕಟ್ ಮಾಡ್ತಾನೆ ಲಾಯ್ಕ್ ತೋಜು ಇಂಚೇನೆ ಆ್ಯಂಡ್ ಒಂದು ಎಲ್ಲ ತರತ ಕಲರ್ ಒಯ್ದು ನೀನು ಸ್ವಂತ ಯಾನ ಇಂಚ ತೂಲಗೆ ಯಾನ್ ಎಕ್ಕಡಿ ಏನು ಮೊಬೈಲ್ ತೋಜರ ಬರ್ತದ ಏನೋ ತೂಲಗೆ ಇಂಚ ಮೊಬೈಲ್ ತೂಲಗೆ ಮೊಬೈಲ್ ಇಂಚ ಸ್ವಲ್ಪ ಇಂಚ ಬಗ್ಗೆ ಆತ ಬಗ್ಗೆ ಮಾಡ್ಕೋದು ಉಲ್ಪ ಇಂಚ ತೂಲ ಯಾನೇನು ಮುನ್ನು ಕಾಟುದಿನ ಇವ್ರ ಇಂಚ ಆಹಾ ಎಂಕೆ ಕಡೆ ಡೌಟ್ ಆದಿತ್ತು ಎಂಕೆ ಕಡೆ ಡೌಟ್ ಆದಿತ್ತು ನಾವು ಚೂರು ನೆಟ ತೋಡಿ ಇಂಚ ಬರ್ದಂಗ ಹೋಯ್ನ ಮುಂಡ ಗೊತ್ತಾಗ್ತಿದ್ದ ಎಂಕ ಉಲ್ಪ ತುಂಡಂಗ ಡೌಟ್ ಎಂಕೇನ ಇಂಚ ಯಾನ್ ಇಂಚ ಯಾನ ತಾರೇನ್ ಕೂಡ ಮಿತ್ತು ಕಟ್ಟು ಬರ್ತೀನಿ ಬಂದಾಗ ತಾರೆ ಪಿರಾವ್ ತಿತ್ತಿ ಯಾನ್ ಇಂಚ ನೀನು ಉಲ್ಪ ಓಲಿನ ಸ್ಟೈಲ್ ಮತ್ತು ಕಟ್ಟುದ ತೋಜು ಉಲ್ಪ ಪಿರಾ ಮತ್ತೆ ಹೆಂಗ್ ಗೊತ್ತೇ ನಿತ್ತೆ ಮಾಡ್ಕೊಳ ಮತ್ತೆ ಹೋಗಣ ಎತ್ತಲ ಕಾಣದ ಅಯ್ಯೋ ದೇವ ಯಾವ ಎಲ್ಲ ಮಲ್ಕೋಯ ಇಂಚ ಇಂಚ ಇದು ಮಲ್ಕೊಡಿ ಇದು ಇಂಚ ದೇವಾಲ ವರ್ಷ ಅದು ಬಂಗ ತುಂದೇಟ ಆತ್ ಮಲ್ತದು ಕೂಡ ಕೂಡ ಯಾನ ಕಟ್ ಮಾಡ್ತೀನಿ ನಾವು ತಾರೆ success100 prank ಆಯ್ ಅಮ್ಮ ಗೈಸ್ ಅಸಲಿ ಆಟ ಶುರು ಇತ್ತೆ ಎಕ್ಕಡ ಕಾಲು ಟ್ರಯಲ್ ಮಾತ್ರ ತೂಕ ಯಾರು ಮಸ್ತ್ ಎಕ್ಸೈಟೆಡ್ ಬೊಕ ಪೋಡಿ ಎಡುಲ್ಲ ಪೂರು ಒಟ್ಟೊಟ್ಟಿಗೆ ಅವನುಂಡು ಎಂಕು ದಾದ ಮನ್ಪಿರು ನೆರ್ಪೇರೆ ಹೆಂಗೆ ಗೊತ್ತುಂಡು ನೆರ್ಪೇರೆ ಒಂದು ಬೇತ ದಾದ ಮನ್ಪೇರೆ ದಾದದೆ ಗೊತ್ತೊಂದು ಜಿಂಕ್ ಫುಲ್ಲು ಮೈಪುರು ಶೇಕ್ ಅವನುಂಡು ಅನ್ನ ಗೈಸ್ ಒಂಜಿ ಪ್ರ್ಯಾಂಕ್ ಒಂಜಿ ಅಗಲ ಮನೆಡೆಗೆ ಎಕ್ಸ್ಪ್ರೆಷನ್ ತೋರಿಗೋಸ್ಕರ ನಾನು ವಿಡಿಯೋ ಮಾಡ್ಕೊಂಡು ಆತೆ ನೋಡ್ಕೊಂತಲೆ ಗೊತ್ತಾಕೊಂಡು ಬಟ್ ಇಂಚ ಬರ್ತೀನಿ ಗೈಸ್ ನಾನು ಸತ್ಯ ಪನ್ನೊಂಡ ಈ ಒಂಜಿ ಪ್ರ್ಯಾಂಕ್ಗೋಸ್ಕರ ನಾನು ಪಿದೈ ಪೋದು ಬರ್ತೀನಿ ಸ್ವಾಮಿ ದೇವರ ಸಕ್ಸಸ್ ಆವಾರ್ಡ್ ತುಕ ಸೆ ಸತ್ಯಗೆ ಇಪ್ಪಡು ಗೊತ್ತಾಪ ಓಕೆ ಮತ್ತೆ ಪೋಯಿಸಿದ ಯೋ ನಾನು ಓವರ್ ಆ್ಯಕ್ಟಿಂಗ್ ಬಂದು ಗೊತ್ತಾಪ ಅನ್ನ ಫಸ್ಟ್ ಟೈಮ್ ಮರಣಿ ತಿಕ್ಬಿಡ್ದೆ ಮರಣಾರ ತಿಕ್ಬಿಡ್ದೆ ನಾನು ಇತ್ತ ತೂಕ ಎಕ್ಸ್ಪ್ರೆಷನ್ ತೋಡಿ ಹಿಂಗೆ ಎಕ್ಸ್ಪ್ರೆಷನ್
ಒಂದು ಸುಳ್ಳೊಂದು ಗೊತ್ತಾಗ್ಬಿಡು. ಹ್ಯಾಂಡಲ್ಲ ಸಕ್ಸಸ್ಫುಲ್ ಆದ್ಯಾನಿತ್ತೆ ತೋಡು ತೊಲೆ ನಾನು ಬರ್ಸಡ್ ನಾನೇ ಒಂದಿಲ್ಲ ಈ ಒಂದು ಬ್ಲಾಗ್ಗೋಸ್ಕರ ಯಾಂತ ಎಡೆಲ್ಲ ಬಲ್ಪ ಇರತ್ತ ಮಾರಿ ಕರ್ಮ ಈ ಪೊಣ್ಣನ ದಾನಿ ವಿಚಿತ್ರ ಇಂಚಾತನ ತೂಕ